ಹಾಯ್ ನಮಸ್ತೆ ವೆಲ್ಕಮ್ ಟು ಅವರ್ ಡಿ ಕೆ ಫ್ಯಾಮಿಲಿ ಯೂಟ್ಯೂಬ್ ಚಾನಲ್. ಇನ್ನಿತ್ತ ವಿಶೇಷದಾದ ಪಂಡ ಎಂಕಲ್ ಭಜನೆ ಮನ್ಪುನ ಮಂದಿರಡು ಪಂಡ ದೀಪಾವಳಿದ ಮೂಜನೆ ದಿನದ ಅಂಚ ಶುಕ್ರವಾರಲೇನಿ ಎಂಕನ ನೈಟ್ ಭಜನೆಲ ಉಂಡು 7:30 ಸ್ಟಾರ್ಟ್ ಆಪುಂಡು. ಅಂಚ ದೀಪೋತ್ಸವ ಇನಿ ಉಂಡು ಪಂಡ ತಿಪಿಲ ಅಂಚಲು ಬತ್ತವೆರತ ಅಂಚ ತಿಪಿಲ ಬತ್ತಾಗಂದು ಅಂಚ ಬೇಗಲ ಬರಡಾಪುಂಡು. ಇತ್ತ ಪೋದು ತಿಪ್ಪಿಲ ರೆಡಿ ಮನ್ಪು ಬರಿಯರ್ ಬೈದಿನ ಅಂಚ ಕಾಂಡೆ ಪೂರ ಎಲ್ಲ ಬತ್ತು ಜನ್ಮಾರ್ಮ ಜನ ಜೋಕುಲು ಬೈತ ಅಂಚ ನನ ತಿಪ್ಪಿಲ ಪೂರ ರೆಡಿ ಮನ್ಪುದ ಬೊಕ್ಕ ನೈಟ್ಗ್ ದಿಯೋಡು ನೈಟ್ ಒಂಜಿ ಏತು 5:30ಕ್ಕೆ ಬೈಯಾಗ ಬರೋಡ ಬೈಯಾಗ ಬತ್ತು ರೆಡಿ ಮಂತದ ಪೂರ ದೀದು ಪೂರ ಸಿದ್ಧತೆ ಪೂರ ಮಂತದ ಬೊಕ್ಕ ಎಂಕುಲು 7:30 ಕಣ ಭಜನೆಗಳು ಕುಲ್ಲೋಡು ಅಂಚ ತುಕ ನೈಟ್ ತಿಕ್ಕ ದಾದಾಪುನ್ ತುಕ ದೀಪ ಕೊತ್ತಾರು ಅಂಚ ಮಾತ ತಯಾರಿ ಆವೊಂದುಂಡು ಸೂಪರ್ ಕುದ್ಯದ ಬತ್ತಿ ದೀಪವನ್ನು ಬರೋಂದುಂಡು ಎಷ್ಟು ಸ್ಪೀಡ್ ಆಪುಂಡು ಲೋಟೆ ಎನ್ನ ಆಡ್ರೆ ಬೇಗ ಪತ್ತದ ಅರ್ಧ ಗಂಟೆ ಹೋದನ ಬರ್ಸವತ್ತು ನಂದು ಲೋಟೆ ಸ್ಪೀಡ್ ಆಪುಂಡು ಎನ್ನ ಆಡ್ರೆ ಅನಿಯ ಬಾಯ್ದು ಪಾತೆರ್ ನಿಕುಲ್ಲ ಪಾತೆರ್ಲ ಎಂಕಲ್ ದೀಪ ದೀವೊಂದುಲ ಕಂತೋಜುನಿ ಫ್ಲಾಶ್ ಪಣ ಕಣ್ಣು ದೀಪ ದೀಪನತ್ ಎಂಕುಲು ಎನ್ನಪ ಇದು ದೀಪ ಎಣ್ಣೆಗು ತೆಪ್ಪುದ ಊರಂದು ಇತ್ತ ಸ್ಟಾರ್ಟ್ ಮಂತಿರ ರಂಗೋಲಿ ಉಡ್ತಾರೆ ಒಡೆ ಮುಟ್ಟಿಗೆ ಎತ್ತುಂಡು ಗೊತ್ತು ಮಾತ್ರ ಮೊಲೊಂಜಿ ಬೈದ 4 ಗಂಟೆ ಹೊತ್ತು ಮುಲ್ಗುಲ್ದಾಲು ಕತ್ತಲ ಏತೈತೆ ಸಾಧಾರಣ ಆಜಿ 7 ಗಂಟೆ ಅಂಡು ಈ ತೋರ್ತನ ಶುರು ಅಂತಲ್ ಇತರ ಪಟ್ಟಂಗ ಹಾಕೊಂತಲ್ ಎಣ್ಣೆ ಅಂಚೆ ಹೆಂಚಿನ ರಂಗೋಲಿ ಅಂದ್ರೆ ಎಂಕನ್ನ ಎಕ್ಸ್ಪರ್ಟ್ ಮ್ಯಾನ್ ಟ್ಯಾಲೆಂಟೆಡ್ ಒಯ್ಕಲ ಎತ್ತನ ಹೆಲ್ಪ್ಗಂದು ಬರ್ಪಿ ಫಸ್ಟಿಗೆ ಅದು ಬೊಕ್ಕ ಅಲ್ಪ ರಡ್ಜನ ಬೇಲೆ ಮಂತೊಂದುಲ್ಲೇರು ತೋಜೇರು ಮಾತ್ರ ಕತ್ತಲೆಡು ಒಂಜಿ ಕರೆಂಟಲ್ಲ ಇಚ್ಚಿ ಮೊದಲರ್ತಿ 32 ಕೂಲಿ ಉಡುಪಲ್ದ ಅದಕ್ಕದು ಗೊತ್ತಿಜ್ಜಿ ಮಾತ್ರ ಯಾಂದಲ್ಲ ಕಾಮಿಡಿಲ ಮಂತೊಂದು ಇಜ್ಜಿ ಎಂಕನ್ನ ನಾನೋರಿ ಮುರಣ್ಣಿಕೊಂಜಿ ಶಿವನ ತೀಯರತ್ತ ಐಕೊಂಜಿ ಕಣ್ಣದ ಪುರಂಜಿ ಬುಡ್ಪಾಯತ ಆಯ್ನಿ ಆರ್ಟಿಸ್ಟ್ ಮುನ್ನಿ ಮೊಬೈಲ್ ಒಂದು ಆನ್ ಅನ್ಪು ವೇಂಡಿಯ ಐಟ್ ಸಿಕ್ಕುದಿನ ಅಂದು ಹೊಸತ್ತು ವಾಚ್ ಬಟ್ ಧರ್ಮದ ಅಲ್ನ ಕಾಸರಿಂದ ಅಲ್ಲಿ ಓಲದೆ ತೊಂದು ಜಲಿತ್ ನೆಟ ಧರ್ಮದ ನೆಕ್ಸ್ಟ್ ಅಕ್ಲ ತೂಕ ದಾದ ಉಡ್ಪಾರು ನಾನು ನೆತ್ತ ಮಿತ್ತು ಬುಡ್ಪಾದು ಬೊಕ್ಕ ತಿಪಿಲ ದಿಯರೆಗೆ ಹೆಡ್ ಉಂತುನ ಅಂತೂ ಓಡ್ ಮಾತ್ರ ತಿಪಿಲ ಏತುಂತುನು ಇನ್ನು ಮಕ್ಳಿಗೆ 2 ಜನಕ್ಕೆ ವಯಸ್ಸಾದ ಉಡ್ತು ಅಂತೊಂದಿಲ್ಲ ತೂಕ ಓಡಿ ಮಟ್ಟ ಬರ್ಪುಣಂದು ಸರಿ ಪಾಡ ನಾನು ಮಸ್ತ್ ಜೋಕುಲ್ಲೇರು ಬಟ್ ಕರೆಂಟ್ ಇಜ್ಜಂದೆ ಬರ್ಸಾದು ಅಂಚ ವೈಕ್ಲ ವೈಜ್ಯ ಇರುತ್ತೆ ಬರುವೇರು ನಾನು ಬರಿಯರಲ್ಲ ಅಪ್ಪಜಿಗೆ ಹಾಂ ಓಯ್ ಗಾಡಿ ಇಜ್ಜಿ ಈ ದಂಡೆಗೆ ಪೂರ ದಿಯೋಡು ಅವ್ಳು ದಂಡೆ ಉಂಡತ ಹಾಂ ಕಾಂಪೌಂಡ್ ಹಾಂ ಅವ್ಳು ಕಾಂಪೌಂಡ್ ಪೂರ ದಿಯರುಂಡು ಲೈನ್ ಎದುರು ಪಂಡ ದೂರ ಇಲ್ಲ ಮಲ್ಲ ಇಚ್ಚಿ ಚೂರು ಅವ್ಳು ಎದುರುಲ್ಲ ದಿಯರುಂಡು ನಿಜ ದಿಯರುಂಡು ಹಾಂ ಒಂದು ಪಿರ ಎಂಕ್ಲ 2 ಜನ ಎಣ್ಣೆ ಬರುತ್ತೆ ಮಂತೊಂದಿಲ್ಲ ಇರ್ತದೆ ಸ್ವಲ್ಪ ಎಣ್ಣೆ ದೀತನ ಅದು ಐಕ್ ಪಾಡನ್ ಬೋಲ್ ಎಣ್ಣೆ ಹಾಂ ಲೈನ್ ಹಿಡ್ದೀತನ ಎತ್ತು ಬರ್ತಾ ಹಾಪನ್ ಗೊತ್ತುಜ್ಜಿ ಗಂಟೆ ಆಜ್ 42 ಅಂಡು ಭಜನೆಗೆ ನನ್ನ ಸ್ಟಾರ್ಟ್ ಆರೊಂಜಿ ಅರ್ಧ ಗಂಟೆ ಉಂಡು ಆ ತೋರ್ತನ ರೆಡಿ ಹಾಪುಂಡು ಇಜ್ಜ ಗೊತ್ತುಜ್ಜಿ ಮಾತ್ರ ಮಕ್ಕಳ ಪೂರ ಬೇಗ ಬರಿಯಾರ ಪಂತೀನಿ ಮಕ್ಕಳು 7 ಸಾರಿ 6 ಗಂಟೆಗೆ ಆಜರಕ್ಕೆ ಪೂರ ಬರ್ಪಲ್ ಮೋಲ್ ಆಜರಕ್ಕೆ ಒಯ್ದೀನಿ ಪನ್ನೆರ 4:30 5:30 ಬಂತಲ್ಲ ಹಾಂ ಪಿರಪನ್ಪಲು ಬೇರಿ ಬೇನೆಗೆ ಕೈ ಬೇನೆಗೆ ಕಣ್ಣು ಊರು ನೀನು ಬಾರಿ ಮನ್ಪತ್ತೆ ಹಾಂ ತುಕ ಮಂತೊಂದುಲ್ಲೇರು ಬೊಕ್ಕ ನನಗೆ ಪ್ಲಸ್ ಕಮೆಂಟ್ ಬತ್ತನಾಂಡು ಬೊಕ್ಕ ಬರ್ಕ ನಾನು ಒಂದು
ಎಂಕಲ ಜೋಕುಲು ಪ್ರಿಪ್ರೇಷನ್ ಮಂತೊಂದುಲ್ಲೆರ್ ಇತ್ತ 500 ತಿಪ್ಪಿಲಗನೆ ಇದಿರ್ತ 500 ತಿಪ್ಪಿಲ ಎಂಟು ಪೊತ್ತದ ಆವಡು ಜೋಕುಲು ಇನ್ನು ಕಮ್ಮಿ ಇಪ್ಪು ನಡೆದ ಹತ್ರ ಒಂಚೂರು ಬಂಗಾಂಡು ಇಂಚ ಬರ್ಸಲ ಒಂಜಿ ಮೆಟ್ಟು ಅಂಡಲ ಬೇಲೆ ಮಾತ್ರ ಸ್ಪೀಡ್ ಮಂತೇರು అయితే మిట్లు కలర్ పాడు ಗಣಪತಿ ಆಪುಂಡತ ಮುನ್ನಿ కలర్ కందర ಕಲರ್ ಹೊಡಿತ್ತೆ ಎಲ್ಲ ಮುನ್ನಿ కలర్ కందర ಗಣಪತಿ ಆಪುಂಡತ ಅಂದೆ ಕಲರ್ కందర ಏನ್ ವಯಸ್ಸೊಂದು ಬಕ್ಕವ కలర్ కందర ಮೈಸೆ ಅವು ఉండు ಕಲರ್ ಒಂದು ಇನ್ನೊಂದು ಗೋಣಿ ದಂಚೋಕನ ಗೋಣಿ ಹತ್ತ ಒಂದು ಇಂಚ ಮಾತಂದು నేను ఓల్ మాతది ఇప్పుడు నేను వంటే పోని మూలి కన బరిట్ ಅಲ್ವಾ ನೆಟ್ಟು ದೂರ ದೂರ ಮುಕ್ಕಾಲು ವರ್ಷ ಗಣಪತಿ నత్తిన తెరేకులు ఉండ పాడు ಐಕು ನೆಕ್ಕ ದೀಪದಿ ಹೊಡತದೆ ಐಕೆ ದೀಪದಿ ಪುನಃ ಲೈಂಡ್ ఉరుంటు దియో ಸೈಡ್ ಸೈಡ್ కదా ಸೈಡ್ ದಿನ ಅದು ಮಿಡ್ಲು ಬರ್ತದ ಇದು ನನವರಿ ಮಿತ್ತು ಹೋತೆ ಒಂದು ಚಿನ್ನ ಬರ್ತದೆ ಬಲ್ಲ ಅವ ಎಣ್ಣೆಲ್ಲ ಸರಿ ಬಾರ್ದು ಅಲ್ಲ ಓ ಕಮ್ಮಿ ಅಂಡಿದೆ ಗಣಪತಿನಾಗ ಬೇತ ಕೊರ್ಪಡ್ದ ಕಲ್ಲ ఏ లాడికి మంజల్ గొర్రెలు ಯಾವ ಒಂದು ನೆಕ್ ಮತ್ತೆ ಕೌಡೆ ಇದೆ ನೆಕ್ ಮತ್ತೆ ಬೊಚ್ಚ ಅವು ಸರಿ ಪಾಡಿ ಒಂದು ಮಾತು ಅವು ಪಾಡು ಮೂಲ ಮಾತ ಪಾಡು ಹತ್ತು ನೆಕ್ ಬೊಚ್ಚಿ ಗಣಪತಿ ಮಕ್ಕಳು ಕುಕ್ಕು ಕಲತ್ತಿನ ಕಲತ್ತೊಂದು ದೀಪದ అయితే ಪರ್ತು ಹೊರಡ ಅವು ಕೈ ತೆನ್ನು ಚಿನ್ನ ಮಪರಪ ದಿಲೆ ಮಾರೆ ಮೆಲ್ಲ ಎನ್ನ ಬರ ಸರಿ ಉಂಡತ ಫೈನಲಿ ಕಂಪ್ಲೀಟ್ ಆಂಡು ಪೂರ ದೀಪ ಪೂರ ಪೊತ್ತದು ದಾದನ ತೂನ ಖುಷಿ ಆಪುಂಡು ಪಂಡ ದೀಪ ಹೊತ್ತನಾಗ ದಾಲ ಬೇಜಾರು ಇತ್ತನ ಅಂಚೆತ್ತನದಾಲ ಈ ಜೋಕ್ಲು ಪೂರ ಪೊತ್ತಾನಾಗ ಈ ಜೋಕ್ಲು ಆತ ಅಡಿಕ್ಟ್ ಆದ ಪೊತ್ತಾನಾಗ ಭಾರಿ ಖುಷಿ ಆಪುಂಡು ತೂನಾಗ ಅಂಚ ನನ್ನ ಪೂರ ಎತ್ತ ದೀಪ ಪೊತ್ತವನಿ ನನ್ನೆತ್ತ ಪೂರ ಜನಕ್ಕಳು ಬರ್ಪನಲ್ಲ ಪೂರ ಪೊತ್ತಾಂಡು ಅದಕ್ಕೆ ಭಜನೆ ಸ್ಟಾರ್ಟ್ ಮಾಡ್ಬಿಡು ಅಂಚ ಪೂರ ದೀಪ ಹೊರ ಪೊತ್ತದ ಬರ್ಪ ಹಾರ್ಡ್ ವರ್ಕ್ ಮುಗಿನ್ అర్ర గొర్రెలు అర్ర ఎల్లం ಇನಿ ಮೂಜಿನ ದಿನತ್ತ ಏನಿರ್ದ ಹತ್ರ ಇನಿ ಲಕ್ಷ್ಮೀನ ಪೂಜೆ ಅನ್ಪೇರು ಅಂಚಿನ ಜಾಸ್ತಿ ಇಲ್ಲಾಡ್ಲ ಲಕ್ಷ್ಮೀನ ಪೂಜೆ ಪೂರ ಮಂತೊಂದು ಇಪ್ಪೇರು ಚೌರ್ಯರು ಇಲ್ಲಾಡಿ ಭಜನೆಗೆ ಬಂದಾಗಲಿತ್ತ ಪೂರ ಲೇಟ್ ಆಪುಂಡು ಅಕ್ಕನಕ್ಕನ ಇಲ್ಲಾಡ್ಲ ಪೂಜೆ ಉಪ್ಪುಂಡು ಒಂಜಿ ಕೊಟ್ಟು ಅಂಚನೆ ಉಪ್ಪುಂಡು ಬೊಕ್ಕೊರಿಯರ ಅಂಗಡಿ ಪೂಜೆ ಪೂರ ಮನ್ಪೇರತೆ ಜಪ್ಪುಂಡು ಬೊಕ್ಕ ಎಂಕುಲಿತ್ತವೆ ಎದುರು ನಾಗನ ಬಣ್ಣುಂಡು ಐಕು ಪೂರ ಪೊತ್ತ ದೀಪ ಪೂರ ದೀದು ಇದಕ್ಕೆ ಎದುರು ಮುಳ್ಳು ಹೆಂಕನ ದೇವಸ್ಥಾನದ ದಂಡೆಗೆ ಅವ ಮಿತ್ತು ಜೋಕುಲು ಬೋದು ಮಿತ್ತಿಡ್ಲ ದೀಪ ಬತ್ತಾಯಿರು ಮಿತ್ತು ಪೋನಾನೆ ಒಂಜಿ ಲೆಕ್ಕ ಆತನು ಬೇಗಾರ ಚನ್ನಿ ಒದ್ದೆ ಮೀದು ಬತ್ತಿನ ಓಡಿ ಪೋತುನುಂದೆ ಇಚ್ಚಿತ್ತೆ ಪೀರ ಮುಂಡು ತೊಂದಲ ಬೈದೀನಿ ಅಂಚ ಒಂಚೂರುಂದು ಆಪುಂಡು ಬಂಡ ರೆಡಿ ಆದ ಕ್ಲೀನ್ ಬತ್ತಿಜ್ಜಾನು ಮೀದು ಬತ್ತೀನಿ 4:30 ಎಂಗ್ಲು ಬೈದ ಮೀದು 4:30 ಬತ್ತದ ಇತ್ತಾನ ಒಂಜೆಡು ಬೇಗಾರ್ದು ಪಿರ ಭಜನೆಗ್ಲ ಕುಲ್ಲೋಡು ಅಂಚ ನಾನು ಜನಕ್ಕಳು ಬರ್ಪನ ಕೊಡ್ತಾನೆ ನಾನಿತ್ತ ಬರ್ಬಿರ್ತೆ ಅಂಚ ಬರ್ಪನ ಮುಟ್ಟ ಎಂಕ್ಲಿತ್ತ ಚೂರು ದೀಪ ಪೂರ ರೆಡಿ ಮಾಡ್ತದೆ ಇದು ಬೊಕ್ಕ ಏಲರೆಕ್ಕೆ ಸೀತು ಹೋದ ಎಂಕ್ಲು ಭಜನೆ ಇಟ್ಟು ಕುಲ್ಲೋಡು ಪೇಚು जगज्जालपालं खचकण्ठमालं शरच्चन्द्रबालं महादैत्यकालं नभो नीलकायं दुरावारमायं सुपद्मासहायं भजेऽहं सदाम्बोदिवासं गदपुष्पहासं जगत्सन्निवासं शतादित्यभासं गदाचक्रशस्त्रं लसत्पीतवस्त्रं हसच्चारुवक्त्रं भजेऽहं ಇನ್ನಿತ್ತ ಎಲ್ಲ ವ್ಲಾಗ್ ಇಡಗಂಡು ಮಂತೊಂದಿಲ್ಲ ಪಂಡ ಓತಿರ್ತೊಂಜಿ ಅಂಗಡಿ ಪೂಜೆ ಎತ್ತನು ಅಂಚವ್ರ ಪಟಕೆ ಬರ್ಸ
ರಾಕೆಟ್ ಬಿಡೋದಿಲ್ಲೇರು ಅಲ್ಲೇ ಕೈಟ್ ಬಿಡೋದಿಲ್ಲ ರಾಕೆಟ್ ಎಂಕುಲು ಸುಸುರು ಬಿಡೋದಿಲ್ಲ ಸುಸುರು ಕಡಿಯಲ್ಲ ನೆಲ ಕೈ ಕೈ ಪತ್ತನೆ ಸುಸುರು ಪತ್ತನೇರು ಎಂಕಲ ದಾದೆ ದಾದೆ ಪಟಾಕಿ ಅವು ಚಟ್ಪಟ್ ಡುಡುಮ್ ಆ ಒಂದು ಚಟ್ಪಟ್ ಡುಡುಮ್ ಅಂಚನೆ ಈ ಚಾನಲ್ ಆಯ್ನ ಸಬ್ಸ್ಕ್ರೈಬ್ ಅನ್ಪಲೆ ಅಂಚನೆ ಜಾಸ್ತಿ ಶೇರ್ ಮನ್ಪಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕ ಥ್ಯಾಂಕ್ ಯು ಆಲ್.